ಎಡ್ಡೆ ಬ್ರ್ಯಾಂಡೆಡ್ ಪ್ರಾಡಕ್ಟ್. ಏರ್ಗಲ್ಲ ಬೋಡಿತ್ರ ಮಲ್ಲೆ ಕಮೆಂಟ್ ಮಾಡ್ತಿ ರಂಜಿ ಬರ್ಪಾಲೆ ಎಲ್ಲ ನೇರ. ಮೋಲ್ ಒಂಜಿ ದಿನ ಟೀತ್ ಪೂರ ಗಲೇಜ್ ಮಾಡ್ತು. ಮಂಟೆ ನಿನ್ನ ಪಾಡ. ಕಣ್ ಬಂದ್ ಮಾರ್ಪುಣ. ಮೂಲ ಆಪುಜಿ ಅಂಚೆ ತೊಂಕರ್ ಬಂಗೋಡು ತೂಲಾಗೆ. Hi guys, welcome back to my YouTube channel. ಯಾನಿಕ್ ಜನನಿಲ್ಲಡೆ ಪೋಂದುಲ್ಲೆ ಬಯ್ಯಾನಾಗ ದಾದ ಪಂಡ ಒಂಜಿ ಪ್ರಾಡಕ್ಟ್ದ ವೀಡಿಯೋ ಮನ್ಪೆರೆ ಇತ್ತಂಡು ಇನ್ಸ್ಟಾಗ್ರಾಮ್ಗೆ. ಅಂಚ ಆನ್ಲೈನ್ಲಾಗ ಮನ್ಪುಗ ಪಂದ್ ಪಂಡ ಒಂಜಿ ಚಾಲೆಂಜ್ ವೀಡಿಯೋ ಲೆಕ್ಕ. ಅಂಚ ಪೋಂದುಲ್ಲೆ, ಗಂಟೆ ಮುಟ್ಟೆ ಕಟ್ಟೊಂದು ಪೋಂದುಲ್ಲೆ. ಪಂಡ ಇತ್ತೆ ನಾಲರೆ ಆಂಡ್, ಅಂಚ ಬೇಗ ವೀಡಿಯೋ ಮಂತ್ ಬರೋಡು. ಪೊಯ್ ನೀನು ಅಪ್ಪ ಪೋಯಿನ ತೀಯನ್. ಒರ್ಚಿ ಒರ್ಚಿ, ಬೊಕ್ಕ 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 ದಿಕ್ಕ. ಇದೆ ಒಂಜಿ ನಿಮಿಷ, ಚಾ ಮನ್ಪಡು ಮಂತಿನೇನು ಬೆಚ್ಚ. ಎಸ್ ಮಲ್ಲುಂಡು ಪ್ರಾಡಕ್ಟ್ ತಪ್ಪುದಾರ್ ವನ್ನಾಗ ಹಿಂಗೆ ತೇಲಿಕೆ ಬರ್ಪುಂಡು. ಅವ ಈ ತಯಾರು ಮನ್ಪು నేను ಆಯ್ತಿಲಿ ಗೊಬ್ಬೊಂದುಂಡು ಪಾಪ. ನಾನೈತೆ ಇಂಕ್ಲ ವೀಡಿಯೋ ಶುರು ಆಪುಂಡು ಅಲ್ಲ ಇಲ್ಲಿ ಮತ್ತೆ ಕ್ಲೀನ್ ಅಂದು ಎಡ್ಡೆ ಬ್ರ್ಯಾಂಡೆಡ್ ಪ್ರಾಡಕ್ಟ್ ಊಕಿ. ಇಟ್ಲೆ ಕ್ಲೀನ್ ಮನ್ಪರ ಜನ ಬೈದಿರು. ಕ್ಲೀನ್ ಮನ್ಪುನಂಡ ಇಷ್ಟ ಆಯ್ತು. ಐಕೆ ಅಲ್ಲ ಇದು. ಅಲ್ಲಿ ಜನ ಕ್ಲೀನ್ ಮನ್ಪುನಂಡ ಇಷ್ಟ ಹೆಚ್ಚು. ಎಡ್ಡೆ ಮರ್ಯಾದೆ. ಆ ಕೈದಸ್. ಏಸು ಕಾಂಡ್ ಇಂಚ ಬೋಡಿತ್ತು ನಿಕ್ಲ ಕಮೆಂಟ್ ಮನ್ಪುಲೆ. ಅಲ್ಲಿ ಬರ್ಪಾಲು ಏರ್ ನಿಲ್ಲಡೆದವ ಒಂಜಿ ಚಾ ಕೊರಿ. ಜನ ನೀನು ಹೋಮ್ ಟೂರ್ ಮನ್ಪೇರೆ ಬಾಕಿ ಆಗ್ತದೆ. ಅಪ್ಪರೆ ನಮ್ಮ ಇಲ್ಲಕ್ಕೆಲ್ಲ ಬರವನ್ ಪಡ್ತೀನಿ. ಅವಾಗ ಕ್ಲೀನ್ ಮಂತ ಇತ್ತಲ್ಲ ಇತ್ತೆ ಒಂದು ಆ ಕಡೆ ಕ್ಲೀನ್ ಮನ್ಪೇರೆ ನಮ್ಮ. ಹ್ಮ್ ನಾಳು ಯಾತು ಅಂಗಡಿ ಮನ್ಪುಜಿ ಅನ್ನೋದು ಅದು ಒಂಜಿ ದಿನ ರಜೆ ಆಡ್ಪಾಡ್ತಾ. ಪಾಪ. ಏರ್ಗಲ್ಲ ಬೋಡಿತ್ರ ಮಲ್ಲೆ ಕಮೆಂಟ್ ಮಾಡ್ತಿ ರಂಜಿ ಬರ್ಪಾಲೆ ಎಲ್ಲ ನೇರ್ಪಾಲೆ ಇತ್ತಲ್ಲ ಆಗ ಬೂರ್ನೇಟಿಗೆ ಎಲ್ಲ ಕಮೆಂಟ್ ಮಾಡ್ತಾರೆ. ದಿನತೆ ನಮಕ್ಕೆ ಯಾവുಂಡು ಐನದಿಲ್ಲ. ಗ್ಯಾರಂಟಿ ಹೋವೆ. ಐನದಿಲ್ಲ ಯಾವುಂಡು. ಚೂರು ಟೈಮ್ ಇತ್ತು ನಾನು ಬೇಲೆ ಹೋಗ್ತಿದ್ದೆ ಜಾಬ್ ಬೇಲೆ ಓಲಾ. ಜಾಬ್ ಆಪುಣೆತ್ತೆ ಹೊರ ಬರಿಪಾಲ ಹೊರ ಕ್ಲಾಸ್ ಗೋಪಾಲ ಹೊರ. ಇಜ್ಜಿಂಡ ಹೊರ ಬೇಲೆ. ಆಂಡ್ ಪಲ್ಲ ಅವ ನಿಕ್ಲೆ ಬೋಡಿತ್ತು ನಾ ಕಮೆಂಟ್ ಮಾಡಿ ಬೇರೆಲ್ಲ ಪೊಸತಿ ಇಲ್ಲ ಇಲ್ಲೋಕೆಲ್ಲ ನಾಗಮೀನಿ ಬೋಡತ್ತಾರ ಕ್ಲೀನ್ ಮನ್ಪರಂಡದ ಕಮೆಂಟ್ ಮಾಡ್ಪಲ. ಯಾರು ಬರ್ಪಲವ ರೆಡಿ ಆಪಲ್ ನಿಕ್ಲ ಅಡ್ರೆಸ್ ಪೂರ ಮಲ್ಲೆ ಕಮೆಂಟೆಡ್ ಬತ್ತೆಂಕೆ ಮಾಡುವಲ್. ರೂಮ್ ತೋರಿಸಿರ್ಲ ನನಗೆ ಕನ್ನಡಿ ದಕ್ಕ್ಯ ಬರೆದು ಬುಕ್ ದಕ್ಕುನ್ಯ. ಅವ್ ನೀನು ಅಕ್ಕನ ಪೂರ ಲೋರಿಯಲ್ದ. ಪ್ರಾಜೆಕ್ಟ್ ಒಂಜಿ ದಿನ ಬಂದಿದ್ದು ಕೆಚ್ ಇದೆಯಾ ಇತ್ತ ದಾಖಲೆ ಬರ್ತದೆ ಎಲ್ಲ ಪಿರ. ಎಲ್ಲಂಜಿ ಪಿರ ಪ್ರಾಜೆಕ್ಟ್ ಮನ್ಪೆರೆ ಕೊರ್ಪುಜಿರ ನೆನ್ಯನ. ಗೊತ್ತಿತ್ತು ಬರ್ಪೇರೆ ಸಬ್ಜೆಕ್ಟ್ ಸಬ್ಜೆಕ್ಟ್. ಈಗ ದಕ್ಕಿನ. ಇತ್ತ ಮುಪ್ಪ ಅವಡಿಯಾ. ಓ ಅಂಚ. ಓಳ ಉಂಟು ಗೊತ್ತಿಲ್ಲ ಚೂರು ಫ್ರೀ ನಮೀನ. ಆವಳಿ ಮನ್ಪು ಮನ್ಪು ಎಲ್ಲಂಜಿ ಮುಪ್ಪ ಎಂಗೇಜ್ಮೆಂಟ್ ಪೋಯರಂಡ ಆತ ಬೆನ್ ಮುಗಿನ ನರ್ಸಿಂಗ್ ಬೇಕಾ ಐಕ್ ಪಾಡ್ದಿತ್ತೀನಿ ಐಕ್ ತೇ ಪಂಡ ಈತ್ ಓದಿ ಈತ್ ಬರೀ ಎಲ್ಲ ಜನಾಗ ಗೊತ್ತಾಪುಂಡಪ್ಪ. ಪಾತ್ರೆ ಇಕ್ಕರ ಉರ್ದು ಉರ್ದು ತೊಳಿ ತೊಳಿತಾ ಇರಿ ತೊಳಿತಾ ಇರಿ ಹ್ಯಾಂಡ್ ವಾಶಿನಿಂದ. ಹ್ಯಾಂಡ್ ವಾಶಿನಿಂದ ನಿಮ್ಮ ಕೈಗಳನ್ನು ತೊಳಿತಾ ಇರಿ. ಯಾ ಎಂಚಾನ್ ಗೈಸ್ ತೂಲೆ ಗೈಸ್. ಯಾರಪ್ಪ? ಮಗ ಮರಿ ಸಂಕಮ ಹೇ ಈ ಸಂಕಪಾಪ ಸಂಕಪಾಪನ ಮಗ್ಗ ಅಲ್ಲತ ಮೆಗ್ದಿಯಾ. ಹಾಂ ಸಂಕಪಾಪ ನಿನ್ನ ಅಮ್ಮೆರದ. ಅವೇ ಸಂಕಪ್ಪೆ ನಿನ್ನ ಅಮ್ಮೆರದ. Babu ಅಮ್ಮೇಲತ್ತ. ಬಾಬು. ಶಿವಜಿಕಾಯಿ ಉಲ್ಟಾ ಅನ್ಪುಣ್ಯ ಉಲ್ಟಾ ಅನ್ಪುಗೇರ. ಬೂಬಾ. ಬೂಬನ ಮಗಲಾಲ್ ಪಾಯಸ ಅನ್ಪಾರ ಗ್ಯಾಲು ಆತ ಸಕ್ಕರೆ ದೊರಿಪ. ಇಂಚಿನಗೆ. ಈ ಪಾಯಸ ಅನ್ಪುಣಿಗೆ ಸಕ್ಕರೆ ನಿಪ್ಪುಗೆ ಇಟ್ಟು. ಏರ್ ಬನ್ನಿ. ಆ ಸೂಚಿಕೆ ಅನ್ಪುಣ ಪಿರವಾನ್ ಮುಣಿಗೆ ಅವು ಸಕ್ಕರೆ ಮಾಡಿ ಜಾಸ್ತಿ ಆ ಮುಂದೆ ಅವು ಇತ್ತೆ ಶೋಕ್ ಹಾಕಂದು. ಪೋಡಿಗೆಲ್ಲ. ಏತ್ ಪಾಕ ಇಂಚ ಎತ್ತುನು ಗೈಸ್, ಇಂಚ ಆಂಡ್. ಇದು ಗ್ಯಾಸ್ ಕ್ಲೀನ್ ಅಂತಂದ್ರಲ್ಲ ಅದು. ಅಲ್ಲಿ ಅಲ್ಲಿ ಪಂತಿನ ಕ್ಲೀನ್ ಮಾಡ್ತಾರೆ ದಿಯರೆ ಇಜಿನಾಲೆ ಫಲ್ ಕ್ಲೀನ್ ಮನ್ಪೋದು. ಯಾವ ನೆಟ್ಟಿ ಬುಗಾರ. ಪೂರ ಮಂತ ದೀವ. ನೆಟ್ಟೆ ಬುಗಾರ ಅವು ಕಡೆ ಮಧ್ಯಾಹ್ನ ಅಣಸನ್ವ ಸಾರು ಚಿತ್ರ. ನೀತೇನಮ್ಮ. ಹಾಂ, ಇಚಿನ ಅಮ್ಮ ತುಯ್ಯರ್ ನೋಡ, ಅದು ಎಲ್ಪೇರಿಂಗ್ ಗೊತ್ತುಂಡು. ಹಾಂ, ಸೋಕು ಉಳ್ದು ನೋಡ ಎಲ್ಲ ಕಾಂಡೆ ಅಮ್ಮಗೂ ಕ್ಲೀನ್ ಮಾಡ್ಕೊಡು ನಿಚ್ಚಿ ಗ್ಯಾಸ್ ಬಗಲಿಯ ವಾತೇರಿಯ. ಹಾಂ. ಲಾಗಡಿ ಇಚ್ಚಿನ ಉಡುಪ ಮಾರೇದಿ ರಾಮಾಯಣ. ಯಾನ್ ಕ್ಲೀನ್ ಮಂತಂದಿರ್ಲೆ ತುಲೆ ಏ ಫಲ. ನಿನ್ನ ಕಣ್ಣು ಮುಚ್ಚಲ ಕಾತುಂಡಿಯ. ಈ ಮೋಲ್ ಒಂಜಿ ದಿನ ಟೀತ್ ಕೂಡ ಗಲೇಜ್ ಮಾಡ್ತು ಮಾತ. ಮಂಟೆ ನಿನ್ನ ಲಾಗಡ್ ಮಾತ್ರ ಅಲ್ಲ ರಾಮಾಯಣ ಉಡುಪುಣ. ಮತ್ತೆ ನಿನ್ನ ಅಕ್ಕ ಇರ್ತದಳು 15 ರೂಪಾಯಿದ ಬೇಷಿ ಅಂದಾಳು. ಬಾರ್ಲಿಂದ ಕಕ್ಕುಸುದ ಐಟ್ ಮಣ್ಣಿತ್ತಿಂದ. ಅವ ಪೈಂಟ್ ದಾನೆ, ಪೈಂಟ್ ಅವಳು ಒಂದು ಬೆಂದ್ರೊಟ್ಟೆ ಒಂದು ಇಪ್ಪಡಂದ್ಯ. ನಿಗ್ಲೆಲ್ಲ ಲಾನಿ ಇಲ್ಲಕ್ಕಿಂದ ಹೋಗದ ಪೈಂಟ್ ಪೂರ ಕಂಕಣಿ ಅದೇನಪ್ಪ. ಅದು ಏನು? ಅದ ಅಂದ. ಅಂದ್ಯ ಆ ಓಲ್ ಮೂಲ್ ಮಾಡ್ತಿದ್ದೀರ ಇಚ್ಚಾದ್ಯ ಪಿದಯ್ಯ. ನೀ ಕೊಂಜಿ ಲಾಗ್ ಆಪುಣಿ ನಿಕ್ಕದ clean log land promotion land. ನೇತು clean ಅಂಡೆ ಪಂಡೆ ಅತ್ತ ಎಲ್ಲೇ ಬರ್ಪದ ತೂಲೆ ಮಾತೆ ಪಂಡೆ ಎಂಟು ಚಿಕ್ಕದುಂಡು ರೆಡ್ ಬಾಕ್ಸ್ ಉಂಡು ಕೊಂದಾಸ ಮುಗಿಪಾಡು ಫಸ್ಟ್ ಮೀ ಅಲ್ಲಿ ಶುರು ಅನ್ಪೋಣ ಮಾತಿರ್ಬೇಕು ಇನ್ನು ಎಂಕ್ಲವಳು ಎಲ್ಲ ಪೊಸಲ ಪೊಸಲ ಅಡಿ ಬೇಡ ಶೂಜಿಗೆ ನಿನ್ನ ಮರ್ಯಾದೆ ಎಪ್ಪೀರು. ತುಲ ಪೂರಾಂಡ್ ನನ್ನ ನೆಟ್ಟೊಂಜಿ. I ನಿನ್ನ ಮಂಡೆ എടുത്തു ನೋಡಿ. ಇಂದು ಮಂಡೆ ಮಾಡಿ. ಏ ಅಡೆ ಊತಡಿಯ she ಮರತೋಣ. ಅವರ ಪದ ಬೋಡೆ ಇದು ದೆಪ್ಪು ನಾಕಲು. போயா லாக் வாங்க ಆರ್ ಇಪ್ಪಡಿಯಾ. ಆ ಪೂರ ಕೊರ್ರೇರು. ಅಂಚ ತೀರ ಡ್ರೆಸ್ ಕ್ಲೀನ್ ಹೊರ ಪಾಡ್ನಾಡು ಸೋಕ ಕ್ಲೀನ್ ಆಪುಂಡು. ಕ್ಲೀನ್ ಆಗಿದೆ. ಯಾ. ಪೇಷನ್ಸ್ ಮಾಡ್ಕೊಡು ವಯಸ್ತಿಲ್ಲ ನಮ್ಮ ಫೋಟೋ ಮೂರು ಜಾನ ನಿಜ್ಜ ನೆಟ್ ಇಂದೇರ್ ಕೊಡ್ತೀನಿ ಫ್ರೆಂಡಾ ಅವೇ ಡ್ರೆಸ್ ಸೇಮ್ ನಿನ್ನಜ್ಜಿ ಅಲ್ಲಿ ಬಿಗ್ ಬಾಸ್ ಒಂದು ಅಲ್ಲಿ ರಡ್ಸ್ ಆರ್ತಿದ್ದು ಪುಣ್ಯ ಕೋಡೆದ ಒಂದು ಗೊಂಬೆ ಇರ್ನ ಬರೆ ಸರೆ ನೀರು ತದ. ಕೊಂದರ್ ನೀ ಕ್ಲೀನ್. ಅವು ದೆಕ್ಕಂಡ ಪೋಪುಂಡತ ಅಂದು ಒಂದು ಕ್ಲೀನ್ ಮಂತ ದಾದಾ ಈ ಲಾಗಿ ಫಸ್ಟ್ ಆಯ್ಕೆ ಲಾಗಿ ಮುಲ್ಪರ್ದ ಅಡೆ ಲಾಗ್ಯೋಡ ಬಾನಕ್ ನಾಯೋಡನ್ ಜೋಡಿ ಹಾಂ ಹಾಂ. ಹಾಂ ನಾಯ್ದ ಪುದರ್ಲ ನರಮನಿನ ಪುದರ್ಲ ನನ್ನ ನಾಯ್ದ ಪುದರ್ ನರಮನಿಯ ಬರ್ಪುಂಡು ಇಂದೆಂದು ಶೋಕುಂಡು ಟೇಬಲ್ ಚೌಕ ಎಪ್ಪೊಡು ರೌಂಡ್ ಇತ್ತುಂಡ ಸ್ಪೇಸ್ ಮಸ್ತ್ ಬೋಡು ಆ ತುಳಸಿ ಕಟ್ಟೆ ತೆಕ್ಕೆರೆ ಐಟ್ ದಾದುಂಡು. ಅವು ಮಣ್ಣು ಹತ್ತಿನ ಹತ್ತತ ದಾದ ಹತ್ತಿನ ಇಟ್ಟು ಇಂಚಂದು ಚೂರು ಚೂರು ಮಣ್ಣು ಹತ್ತು ತುಳಸಿ ನೀರು ದೆಕ್ಕಂಡ ಪೋಪು ಜವಾನು ಇರು ಸರಿ ನೀನು ಅಪ್ಪದ ತರಕಾರಿಗ ಹ್ಞೂ ನಿಕ್ಲಿಲ್ಲ ಜಾಲ್ ಎದುರಿ ಜಾಗಿತ್ತನೆ ಟಾಂಡ್ ಜೀನ ಎಂಕ್ಲ ಅಲ್ಪ ನಾವು ಇಲ್ಲಿ ಬತ್ತು ತಿಂದೆ ಪಾಡ್ದುಂಗ್ಯ ನುಂಡತ ತೌತೆದ ಬಿತ್ತು ಮಂಗನಗ್ಲ ಕಾಟದ ಅದು ಮಂಗನಕ್ಲೆ ನಾನು ಶೂಟ್ ಮನ್ಪೋಡ ಅಂತ ಶುಟ್ ಶುಟ್ ಉಗದ ಈ ಹೊತ್ತೆ ಹೊತ್ತೆ ಬಂಡಲ ಪೋಪು ಜಾತ ಎಕ್ಲೆ ಕಂಡ ಎದುರು ಕಮ್ಮಿ ಆ ಮಂಗ ಮಂಗೆ ಗಿಡ ನಾಳ ಗೊತ್ತಾವು ಚಂದ ಅತ್ಯ ಎದುರು ಜಾಲ್ ಕಮ್ಮಿ ಅಂಚೆಲ್ಲ ತಿಕ್ಕುನಂತೆ ನಿಖಿಲ್ನ ಆ ಸೈಡ್ ಆ ಸೈಡ್ ತಿಕ್ಕು ಹೌದೆತ್ತದಾನ ತಿಕ್ಕೊಂಡು ತಿರಲು ಬೆಕ್ ನಿಖಿಲ ಬಜ್ಜೆ ಆಯ್ತು ಒಂತೆ ಏರ್ನಲ ಆತೆ ಚೂರು ನೆಟ್ಟಲು ಸ್ಲ್ಯಾಬ್ ಅವು ಬೂರ್ದುನತ ಆಂಡ ನಿಖಿಲ ದೆಪ್ಪುನ ಮಸ್ತ್ ಇಜ್ಜಾಂಡ ಈ ಸತಿ ಮಸ್ತ್ ಇಪ್ಪೆದನ್ ದುಮ್ಮಾಂಡ ಇತ್ತೆ ನಮಗೆ ಗೊತ್ತಾವ ಜಾಲ್ ದೂರ ಇಪ್ಪೆ ಹಾ ಅಂದು ಏತು ಇಪ್ಪೆದನು ಎಂಕ್ಲ ಆತೆ ನಿಖಿಲ ಬಜ್ಜೆ ಎಂಕ್ಲ ಆತೆ ಒಂಜಿ ದಿನ ಆಟ ನಿಕ್ಲಲ್ ಬೇಜಿ ದಾಸ್ತಿ ಕೊಡೆ ಹಾ ಅಂದು ಎಂಕ್ಲ ಒಂಜಿ ದಿನ ಟಾಪ್ ನೇಪಲ ಇಂಗ್ಲ ಚಿಕನ್ ಅಕ್ಲಲ್ಲ ಎಂಕ್ಲ ನಾವು ವೆಜ್ ಲೆಕ್ಕ ನಂಡಿಯಾ ಇದು ನಾವು ವೆಜ್ ನಿನ್ನ ಅಪ್ಪನ ಬೆಜ್ಜಿದಿನ ಅಕ್ಕತ್ತ ಅಕ್ಕತ್ ಆಂಡಲ್ಲ ತೂಲಗೆ ಎಂತೆ ಇದನ್ನ ಜನ ಅನ್ಪೆದಾರು ಜನ ಪಕ್ಕಡೆ ನಾನು ಜನ ಇಂಜಿನ ಐಕ್ ಜನ ಐಕ್ ಜನ ಮಂತ ನೈತ ಪೂರ ಹಾಕ್ಲಿಕ್ಕೆ ಹೊರಡವು ನಾನು ನಮ್ಮನೆ ಮೇ ನೋಡು ಇಂದು ಆ ನೀರು ಗಮ್ಮತ್ತುಂಟು ಅರೈ ಈತು ಅಂತೆ ನೀರಾ ನೀರು ಬೋಡ ಚೂರು ಕಣ ಹೆಚ್ಚ ಇವಚ್ಚೆ ಆತಂತೆ ನೀರ ಇಚ್ಚಿ ನೇಪ ಮೂರು ಗೊಬ್ಬುನ ಗಂಚ ಓಡೋದು ಇಲ್ಲ ಡೋರೆ ಸ್ವಂತದ ಹಾ ಸಾರಿ ಟೈಲ್ಸ್ ಅತ್ತು ಹಾ ಕೆಂಪು ನೆಲ ಒರೆಸುವುದದ ಇನಿ ಟೈಲ್ಸ್ ನೆಲ ಒರೆಸೊಂದಿಲ್ಲ ಎಂಚಾವುದು ನಿಕ್ ಯಾರು ಮರಲಿದ್ದಿ ಕ್ವಶನ್ ಇರ್ ನೀರು ನೀನು ಅಜ್ಜಿ ಯಾಣ ಎಕ್ಸ್ಪೀರಿಯನ್ಸ್ ಯಾಣ ಏಪಲ ಭಜನೆ ಅನ್ಪಿ ಏಪಲ ಭಜನೆ ಅನ್ಪನಾ ಇಜ್ಜತ್ತ ಅವರ ಕಟ್ಟು ಮಂತನ್ನ ಗುಡ್ರೆ ಬರಲಿ ಅಂತ ಎಂಕ್ ಭಕ್ತಿ ಜಾಸ್ತಿ ನಿಕ್ ಕಮ್ಮಿ ದುಂಗುರ್ದೆ ಮನ್ಪಾರ ಎಂಕ್ ಭಕ್ತಿ ಜಾಸ್ತಿ ನಿಕ್ ಕಮ್ಮಿ ಯಾಣ ದಯಸರೋಮ ಜಾಸ್ತಿ ಕಮ್ಮಿ ಯಾನ ಬೇಲೆ ದೇವರಿಂದುಪ್ಪೆ ಯಾವ ಇದು ಯಾಣ ನೆಂಚಾವನುಂಡು ಪಂಡ ಎಂಕ್ ಹ್ಞೂ ಖುಷಿ ಅವನು ಸರ್ತ ಒಂತಿಲೆ ಕಾವುಂಡಾ ಇಜ್ಜಿ ಯಾನ ಟೈಲ್ಸ್ ಒರೆಸಿದಿಜ್ಜಿ ಶಾಲೆ ಒರೆಸಂತೆ ನಾನೇ ಶಾಲೆ ಕ್ಲೀನಿಂಗ್ ಫಸ್ಟ್ ಇಂಕ್ಲೇಡ್ ಈಗ ಪ್ರೈಸ್ ಸಿಕ್ಕದನಾ ಐಟ್ ತಿನ್ಪುಣ ಐಟಾ ಇಜ್ಜಿ ಕ್ಲೀನಿಂಗ್ ತೊಗರಿ ಬೇಳೆ ಸಾರು ಆಡ್ಬಿಡ ಐಟ ಗೈಸ್ ಅಲ್ಲೇ ತೊಗರಿ ಬೇಳೆ ಸಾರು ಆಡ್ಬಿಡ ಫಸ್ಟ್ ಪ್ರೈಸ್ಗೆ ಪ್ರೇಮ್ ಅನ್ಪುಣ್ಯ ಎಂಚಿನ ಪರಿಮಳ ಅನ್ಪುಣ ಇಲ್ಲದಲ್ಲ ಹಾಂ ಎಂಚ ಸ್ಪ್ರೇ ಅನ್ಪು ಎಂಚ ಇಡೀ ಇಲ್ಲಿ ಪರಿಮಳ ಹಾಂ ಅಕ್ಕ ಒಂದಾಯ್ತನೆ ಇಂಕೆ ಮಂಡಾಲ ಇತ್ತ ಮಾಜೋಮಿ ಪುಂಡಿ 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 ರಾತ್ರಿ ಮಾಡ್ತೀವಿ ಮಸಾಲೆ ಪುಂಡಿ ಹಾಂ ಸ್ಪ್ರೇ ಅನ್ಪುಜಾನ ಯಾವ ಇಂದಿರಾ ಒರೆಸೆ ಮಾಡೋದು ಚಂದ್ರಮ್ಮ ಇದು ಆರೇ ಪಲ್ವನ್ ಪೇರೆ ಲಾಗ್ ತೋರಿಸ್ಪೋಜ ಲಾಗ್ ತೋರಿಸ್ಪೋಜ ಲಾಲ್ ಮಂತನ ಅಂದು ಇನ್ನು ಈರೋ ಇದ್ದೇನೆ ಅವಂತಂದಿಲ್ಲ ಎಲ್ಲ ಜಿರೆಗೆ ಬತ್ತು ತೋರಿಸ್ಪೋವೆ ಆತನ ಗಿರೆಗೆ ಎಂಚ ಪುಣ್ಯ ನೀರು ಹಾ ಗೊತ್ತಾಣತ್ತ ಹಾ ಅವೇ ಬನ್ನೆ ಇನ್ನು ಈರ್ ನಾವು ಇದೆ ಅವಂತಂದಿಲ್ಲ ಎಲ್ಲ ಜೀರೆಗೆ ಬತ್ತು ಎಲ್ಲ ಯಾರು ಬತ್ತು ಹಾಲು ಮೊಬೈಲ್ ಹಾಳಾಗ್ತದೆ ಹಾ ಇತ್ತ ಮಾತಿರ್ತೇನೆ ಲಾಗ್ ಮಾಡಿ ಪೂಜೆ ಏಯ್ ಬರ್ಲಿದಿ ಕಣ್ಣಿಗೆ ಸ್ಪ್ರೇ ಅಂತ ಮೂಲು ಹೊಟ್ಟೆಲುಂಡು ಅಲ್ಲ ತೂಲ ಅವ ಸಡನ್ ಗೊತ್ತಾಯ್ತು ಗೊತ್ತಾಂಡ ಇರು ಚಾ ಅವೇ ಚಂತಾರ ಉಂಟು ನಾನು ಆಡತ ಗೊರ್ಲಿ ಆಡ ಪಾಡ ಕಣ್ ಪರಿಮಳ ಅರ್ಪಣ ಐಕೆ ಬನ್ನಿ ಇರೇ ಗ್ಯಾನಿ ಎಲ್ಲ ಬತ್ತು ತೋರಿಸ್ತಾ ಲಾಗ್ ಆವ ಈ ನಾನು ಮೋನದಿ ಸ್ಪ್ರೇ ಅನ್ಪೋಚ್ ಹೊರ ಉಂಟ ಇನ್ನ ಮಂಡೆ ನೀನು ನಿಕ್ಕ ಮೂಂಕೆ ಇತ್ತು ಆ ವರ್ಪುಡು. ಎಂಚಿನ? ಪರಿಮಳ. ಅಕ್ಕ ಮೀಶೋಡ್ ಅಂಗಿ ದೆತ್ತೊಂದಾಲು. ಆ ಮೀಶೋಡ್ ದೆತ್ತೊಂದು ನಿಜ ನಿಂಕಲ್ ದೆತ್ತನ್ನ ಪನ್ನಿರ್ತಾರೆ. ನಿಕ್ಲೆ ಊರಾ ಡೂಪ್ಲಿಕೇಟ್. ಕುಂಬು. ಅವು ಎಡ್ಡೆ ಹೆಚ್ಚಿಂದಿ ತ್ಯಾಗ ತಂದಾಳು. ದೇವಣ್ಣ ಅಂಗಡಿ ದೆತ್ತೊಂದು ಕೊರಿಸುತ್ತೆ. ಇದು ಶೋಕುಂಡದ ಪಿಂಕ್ದ ಒಂದು. 2-3 ಸಲ ಆಡ್ತಿಜಾಲು, 2-3. ಮೆಟೀರಿಯಲ್ ಒಂಜಿ ಒಂದು ಸಾರ ನಾಲಂಜಿ ಬರ್ತದೆ. ಅತ್ಯ ಒಂಜಿ ಸಲ ಪಾಡ್ತಾಳೆ ಕೋಡೆ, 2-3 ಸಲ ಪಾಡ್ತಿಜಾಲು, 2-3 ಸಲ ಪಾಡ್ತಿಜಾಲು ಕೋಡೆ. ಒಂಜಿ ಪಾಡ್ದನ ಕೋಡೆ ಹೊರ ಪಾಡ್ದನ ಡ್ರೆಸ್. ಟೈಟ್ ಅಪ್ ಲೂಸ್ ಮಂತ್. ಅವೇ ನಂದಿಯ ಟೈಟ್ ಆಪುನ ಅಂದು ಅತ್ತು ಈ ಮೇತ ಕಪ್ಪುದ ಆ. ಎಂಕೊಂದು ಸಾರಿ. ಆ ಕಪ್ಪುದ ಅಂದು ಅಂದೇ. ಉಂದುವಾ? ಹಾ ಸರಿ, ಯಾನ ಕಡೆ ಐನು ಬೊಕ್ಕೊಂಜಿ ಪಾಡ್ರಂಡ ಇಕ್ಕಂದಲ್ಲ ಪ್ಯಾಂಟ್ ಆಡ್ಲುಂಡು. ಪ್ಯಾಂಟ್ ಉಂಡು. ಅಂದೇ ನೆಟ್ಟೆ ನೂಲು ತೋಜು ಒಂದು ಇಜ್ಜಾನ್ ಸರಿ. ಇದು 300 ಚಿಲ್ಲರೆದನ. ಅಮ್ಮ ಎತ್ತೆ ತಾನೆ ರೇಟ್ ತೂತಿಶ್. ಅಂಚ 1000 ರೂಪಾಯಿ ತಿಕ್ಕಿದ್ದೀನಿ ಪಣ್ಣಲ್ 1000 ರೂಪಾಯಿ. ಅವೇ ಟೈಟ್ ಆಪುನ ಸರಿ. ಇಂದು ನಿಕ್ಲ. ಹ್ಮ್. ಇಂದು ಶೋಕುಂಡದ. ಅವು ಎಂಕೊಂದು ತುಂಡೆ. ಎಂಕೊಂದು ನಿಕ್ಲ ಎಂಕ್ಲ ಅಂಚೆ ತಂಗನ ಬೇತೆ ಬೇತೆ ಕಲರ್. ಅವೇ ನಾನು. ಇಂದು ಕಲರ್ ಬರ್ಚಿ, ಒಂಜಿ ಪಿಂಕ್ ಬರ್ಪುಂಡು. ಒಂಜಿ ನೀಲಿ ಬರ್ಪುಂಡು. ಇಂದು ಎಡ್ಡೆ ಉಂಡದ. ಹ್ಮ್, ಇಂದು ಶೋಕುಂಡು. ಪಾಪ ಮನೆ ಡ್ರೆಸ್ ಇಚ್ಚಾನೆ ಮಂಡೆ ಚಾಮ. ಚಾ ತಿಂಡಿ ಕೊಡ್ತೀರು ಅಲ್ಲಿ ನೆಲವರೆಸ್ತೊಂದುಲ್ಲ. ಅಲ್ಲಿ ಸೈಕಲ್ ಬಿಟ್ರೆ రెండు ಬೊಕ್ಕ. ಏಕ ಬಾರು ಮೂಲ ಆಪುಜಿ ಅಂಚೆ ತುಮಕರ್ ಬಂಗೋಂಡು ತೂಲಾಗೆ ಪೆಟ್ರೋಲ್ ಬಂಗೊಂಡಿ ಆಯ್ತಾ ತುಮಕೂರು ಬಂಗೋಂಡು. ನಮ್ಮ ಸೈಕಲ್ ಚೇಂಜ್ ಇತ್ತು ನಾ. ಹಾಂ ಚೇಂಜ್ ನಮ್ಮ ಸೈಕಲ್ ಮಲ್ಲೆ ಇತ್ತು ನಾ. ಅವಳಿಗೆ ಎಂಕ ಅವ ಅಂತು ನಮ್ಮ ಕೊಡ್ತಿರದ. ರೆಡಿ ಅನ್ಪರಳಿಲ್ಲ ಒಂಜಿ ವಾರಕ್ಕೂ ದಿನ ತಾಂಗೊಂಜಾತು ಒಂಥರ. ಇನ್ನ ಬ್ಯಾಟ್ರಿ ಚಾರ್ಜ್. ನಾಯಿಗಿತ್ರ ಬುದ್ಧಿ ನಿಕ್ಕುಂಡ, ನಾಯಿಗಿತ್ರ ಬುದ್ಧಿ ನಿಕ್ಕುಂಡ. ಯಾನ್ ನೀರು ಲೋಟಿದ.